ವೀಕ್ಷಕ ಬಂಧುಲೇನು ಮೋಕ್ಕೆಡು ಎದುಕೊನೊಂದು ಗುಳಿಗೆ ದೈವ ಉಂಡಾತಿನ ಕತೆನು ಇನಿತ ವೀಡಿಯೋಡಿಯಾನ್ ನಿಕ್ಲೆಗ್ ತೆರಿಪಾದು ಕೊರ್ಪೆ ಬಾರಿ ಪೊರ್ಲುದ ಕತೆತ್ತ ಈ ವಿಡಿಯೋನು ಅಕೇರಿ ಮುಟ್ಟ ತೂದು ನಿಕ್ಲೆನ ಅಭಿಪ್ರಾಯನು ಕಾಮೆಂಟ್ಸ್ ಬಾಕ್ಸ್ಡ್ ಎಂಕ್ಲೆಗ್ ತೆರಿಪಾದು ಕೊರ್ಲೆ ಈತ್ನೆಟ್ಟಲ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತೀಜರ್ನ ದಯಮಲ್ತದ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಗುಳಿಗ ದೈವ ಉಂಡಾತಿನ ಬಗ್ಗೆ ಕೆಲವು ಪುರಾಣ ಕತೆಗಳು ಉಂಡು. ನಮ್ಮ ಎಲ್ಲಿಪ್ನಗ ಕೇಂದಿನ ಒಂಜಿ ಪುರಾಣ ಕತೆತ ಪ್ರಕಾರ ಗುಳಿಗೆ ಭಸ್ಮೋಡು ಪುಟುದೇ ಪನ್ಪಿನ ಕತೆನು ನಮ ಕೇಂದ. ಪರಶಿವ ದೇವೇರು ಭಸ್ಮನು ಉಂಡೆ ಮಲ್ತು ದಕ್ಕನಗ ಭಸ್ಮದ ಉಂಡೆಡು ಪುಟ್ಟಿನೆಡ್ದಾವರ ಗುಳಿಗೆ ಪನ್ಪಿನ ಪುದರ್ನು ಈಶ್ವರ ದೇವೇರು ದೀಪೇರು ಪನ್ಪಿನ ಕತೆ ನಮ್ಮ ಎಲ್ಲಿಪ್ನಗ ಕೇಂದ. ಬೊಕ್ಕೊಂಜಿ ಕತೆತ ಪ್ರಕಾರ ಪಾರ್ವತಿ ದೇವಿ ಸಪ್ತ ದುರ್ಗೆಳನ ರೂಪ ಪಡೆದು ಭೂಮಿ ಜತದ ಬರ್ಪುನ ಪೊರ್ತುಡು ಶಿವಗಣಕುಲೆಡು ಬಾರಿ ನಂಬಿಕಸ್ತೆ ಆಯ್ನ ಸ್ವಾಮಿ ಭಕ್ತಿ ಗುಳಿಗನು ಒಟ್ಟಿಗೆ ಲೆತ್ತೊಂದು ಬರ್ಪೆರಿಗೆ ಅವೆಡ್ದು ಬೊಕ್ಕ ಪರಶುರಾಮ ಸೃಷ್ಟಿದ ಈ ತುಳುನಾಡು ಸಪ್ತ ದುರ್ಗೆಲು ನೆಲೆವುಂತುನ ಪೊರ್ತುಡು ಅಕ್ಲೆನ ಜತೆಟ್ಟು ಕ್ಷೇತ್ರ ಪಾಲಕೆಯಾದ ಗುಳಿಗನ್ಲ ನೆಲೆ ಉಂತಾವೇರು ಪನ್ಪಿನ ಕತೆ ಉಂಡು. ಆಂಡ ಪಾಡ್ದನಡು ತೆರಿಪಾವುನ ಕತೆತ ಪ್ರಕಾರ ಅಪ್ಪೆ ನೆಲವುಲ ಸಂಖ್ಯೆನ ಪುಣ್ಯ ಗರ್ಭಡು 24ನೇ ಮಗೆಯಾದ ಗುಳಿಗೆ ಜನನಗು ಬರ್ಪೆಗೆ ಜನನ ಆಪುನ ಪೊರ್ತುಡು ಅಪ್ಪೆನ ಬಲತ್ತ ತಿಗಲೆನು ಪುಡತದು ಪಿದಾಯಿ ಬರ್ಪುನ ಗುಳಿಗೆ ಅಪ್ಪೆನ ನೆತ್ತಿರು ಪರ್ದು ಕರ್ಲಿನ ನಾಲಿಗೆ ಮಾಲೆ ಮಲ್ತು ಪಾಡೊಂದು ಅಮ್ಮೆರೆನ ಬೆರಿತ ಎಲುಟ್ಟು ಕೋಲಾಟ ಗೊಬ್ಬುವೆಗೆ ಈ ತಾಂಡಲ ಬಡವು ಕರಿಯಂದೆ ಬೊಬ್ಬೆ ಪಾಡುನ ಪೊರ್ತುಡು ಸಾವಿರ ಕೋರಿನ ಆಹಾರವಾದ ಕೊರ್ಪೆರಿಗೆ ಏತು ಆಹಾರ ಕೊಂಡಲ ಬಡವು ಪೋಪುಜಿ ಪನ್ನಗ ನಾರಾಯಣ ದೇವೇರು ತನ್ನ ಕಿನ್ನಿ ಬಿರಲನು ಒಟ್ಟೆ ಮಲ್ತದು ಗುಳಿಗನ ಬಾಯಿಗೆ ದೀನಗ ನಾರಾಯಣ ದೇವರನ ನೆತ್ತಿರನು ಪೂರ ಪರ್ನ ಗುಳಿಗೆ ನಾರಾಯಣ ದೇವರಿಗೆ ಅರಕ್ಷಣ ಮತಿ ತಪ್ಪುಲೆಕ ಮಲ್ಪುವೆಗೆ ಆ ತಾಂಡಲ ಗುಳಿಗನ ಬಂಜಿದ ಬಡವು ಕಡಿಮೆ ಆವಂದಿನ ಪೊರ್ತುಗು ಲಕ್ಷ್ಮೀದೇವಿ ತನ್ನ ತರಟಿತ್ತಿನ ಪುರ್ಪನು ಗುಳಿಗನ ಬಾಯಿಗೆ ದೀನಗ ಗುಳಿಗನ ಬಂಜಿದ ಬಡವು ಕಡಿಮೆ ಆಪುಂಡುಗೆ ಆ ತಾನಗ ನಾರಾಯಣ ದೇವೇರು ಗುಳಿಗಡ ಇಂಚ ಪನ್ಪೆರು ನನ್ನ ದುಂಬುಗು ಈ ಭೂಲೋಕಗು ಪೋದು ನಂಬಿನಕ್ಲೆಗ್ ಇಂಬುನು ಕೊರ್ದು ಅನ್ಯಾಯದ ಸಾದಿಡು ನಡಪುನಕ್ಲೆಗ್ ದಂಡನೆ ಕೊರ್ದು ನ್ಯಾಯಡು ನಡಪಾದು ಧರ್ಮನು ಉರಿಪಾವೊಂದು ಬಲ ನಿಕ್ಕು ಬೋಡಾಪುನ ಆಹಾರನು ನಿನ್ನ ಭಕ್ತಿರು ನಿಕ್ಕು ಕೊರ್ಪೆರು ಗುಳಿಗ ಪನ್ಪಿನ ಪುರಪುನು ಪಡೆಯೊಂದು ಭೂಲೋಕೊಡು ಪೋದು ನೆಲೆಯಾಲ ಪನ್ಪಿನ ವರನು ಕೊರ್ದು ಭೂಲೋಕಗು ಕಡಪುರುವೆರ್ಗೆ ಅಲ್ಪಡ್ದು ಪಿದಾಡಿನ ಗುಳಿಗೆ ಪರಶುರಾಮ ಸೃಷ್ಟಿದ ತುಳುನಾಡು ದೇವಿ ಕ್ಷೇತ್ರೊಳೆಡು ನೆಲೆಯಾದು ಕ್ಷೇತ್ರದ ರಕ್ಷಕೆಯಾದು ತುಳುನಾಡುದ ರಕ್ಷಕೆಯಾದು ಬಂಟೆ ಗುಳಿಗೆಯಾದು ಒಂಟಿ ಗುಳಿಗೆಯಾದು ತುಳುನಾಡೊರ್ಮೆಲ ನೆಲೆಯಾದು ಭಕ್ತರೆನು ಸರಿ ಸಾದಿಡು ನಡಪಾದು ತುಳುನಾಡುದ ಮಾಮಲ್ಲ ಕಾರ್ಣಿಕದ ಶಕ್ತಿಯಾದ ತುಳುನಾಡು ನೆಲೆ ಉಂತುವೆ. ಕಾರಣಿಕದ ಈ ದೈವದ ಮಾಹಿತಿ ಇಷ್ಟ ಆಂಡ ದಯಮಲ್ತು ಈ ವಿಡಿಯೋಗು ಲೈಕ್ ಕೊರ್ಲೆ. ಹೊಸತೊಂಜಿ ಕಾರಣಿಕದ ದೈವದ ಮಾಹಿತಿ ನನ್ನ ದುಂಬುದ ವಿಡಿಯೋಡು ತೆರಿಪಾದು ಕೊರ್ಪೆ ಮಾತಾ ವೀಕ್ಷಕ ಬಂಧುಳೆಗ್ ಮೋಕೆದ ಸೊಲ್ಮೆಲು.